ಹಾಯ್ ಹಲೋ, ಇನಿ ಯಾನ್ ಹೋಮ್ ಟೂರ್ ಮಲ್ತೊಂದುಲ್ಲೆ. ಎಂಕಲ ಎಂಕಲ ದುಬೈದ ಇಲ್ಲ್ ಎಂಚ ಉಂಡು ತೂಲೆಗೆ. ಎಂಕಲ್ ದುಬೈಡ್ ಇಂಟರ್ನ್ಯಾಷನಲ್ ಸಿಟಿ ಉಪ್ಪುನು. ದುಬೈ ಇಂಟರ್ನ್ಯಾಷನಲ್ ಸಿಟಿ ಪಂಡದು ಎಂಕಲ್ ಇಪ್ಪುನ ಪ್ಲೇಸ್ ದ ಪುದರ್. ಅಂಚ ಎಂಕುಲು ಒನ್ ಬೆಡ್ರೂಮ್ ಉಪ್ಪುನು, 1 BHK. ಎಂಕಲ್ನ ಒನ್ ಬೆಡ್ರೂಮ್ ಎಂಚ ಉಂಡು ತೋಜಾವೆ. ದುಂಬೆ ಮಲ್ಪೊಡು ಎನ್ನೊತ್ತೆ, ಟೈಮ್ ಸಿಕ್ಕುದಿಜಿ. ಇತ್ತೊಂಜಿ ಟೈಮ್ ಸಿಕ್ಕುಂಡು ವೀಡಿಯೋ ಮಲ್ಪುಗ ಅಂದ್ ಎನ್ನಿ ಯಾನ್. ಅಂಚ ವೀಡಿಯೋ ಮಲ್ತೊಲ್ಲೆ, ತೂಲೆ, ಎಂಕಲ್ನ 1 BHK ಎಂಚ ಉಂಡು ತೂಲೆ. ಉಂದು ಎಂಟ್ರೆನ್ಸ್. ಉಲಾಟ್ ಒಂಚ ಡೋರ್ ಓಪನ್ ಮಲ್ಪನಾನೆ ಮುಲ್ಪ ಸ್ವಿಚ್ ಉಂಡು. ರಡ್ಡ್ ಲೈಟ್ ಉಂಡು ಐಟ್, ರಡ್ಡ್ ಲೈಟ್ ಕೊರ್ತೆರ್. ಪಂಡ ಕತ್ತಲೆ ಮಾತ ಬನ್ನಗ ನಂಕ್ ಅಡೆ ಮುಟ್ಟ ಪೋವೊಡತ, ಐಕಸ್ರಾದ್. ಬೊಕ್ಕ ಇಂಚಿ ಬನ್ನನಾನೆ ಲೆಫ್ಟ್ ಡ್ ಬಾತ್ರೂಮ್ ಉಂಡು. ಲೆಫ್ಟ್ ಡ್ ಬಾತ್ರೂಮ್, ಬೊಕ್ಕ ರೈಟ್ ಡ್ ಕಿಚನ್ ಉಂಡು. ಉಂದು ಕಿಚನ್. ಉಲಾಯಿ ಬನ್ನಾನೆ ಒಂಜಿ ರಡ್ಡ್ ಸ್ಟೆಪ್ ದೀವನಾನೆ ಇಂಚಿ ಬಾತ್ರೂಮ್, ಇಂಚಿಡ್ ಕಿಚನ್. ಕಿಚನ್ ಇಂಚ ಉಂಡು ಎನ್ನ. ಉಂದೆನ ಉಂದು ಲೈಟ್ ಯಾನ್ ಕುಕ್ ಅಟ್ಟಿಲ್ ಮಲ್ಪನಗ ಪಂಡ ವೀಡಿಯೋ ಮಲ್ಪುವೆತ, ವೀಡಿಯೋ ಮಲ್ಪನಗ ಲೈಟ್ ಕಮ್ಮಿ ಇತ್ತುಂಡ ಯಾನ್ ಉಂದೆನ್ ಪಾಡುವೆ. ಯೂಟ್ಯೂಬ್ಗೆ ವೀಡಿಯೋ ಮಲ್ಪನ ಲೈಟ್ ಕಮ್ಮಿ ಇತ್ತುಂಡ ಉಂದೆನ್ ಯಾನ್ ಪಾಡುವೆ. ಅಂಚ ಉಂದು ಬಾತ್ರೂಮ್, ಸಾರಿ, ಉಂದೆನ ಕಿಚನ್. ಗಂಜಿ ಉಂಡು, ಕೈಪುಂಡು. ಕೋಡೆದ ಕೋಡೆದ ಗಂಜಿಲ ಉಂಡು, ಕೈಪುಲ ಉಂಡು. ಅಂಚ ಇನಿ ಒಂತೆ ಫ್ರೀ ಇತ್ತೆ, ಅಂಚ ಅದು. ಒಂದು ಫ್ರಿಜ್ಜಿ, ಒಂದು ಕ್ಯಾಲೆಂಡರ್. ಮುಗಿಯೊಂದು ಬತ್ತುಂಡು ಈ ವರ್ಷದ ಡಿಸೆಂಬರ್. ತಿರ್ತಿಡ್ ಮಾತ ಕೆಲ ಉಂಡು. ದುಂಬುದ ಪೂರ ರಡ್ಡ್ ಮೂಜಿ ದುಂಬುದ ಕ್ಯಾಲೆಂಡರ್ ಉಂಡು. ಅಂಚ ಮುಲ್ಪ ಫ್ರಿಜ್ ದೀವೆರೆ ಜಾಗ ಕೊರ್ತೆರ್. ಬೊಕ ಒಂದು ಗ್ಯಾಸ್, ಕುಕ್ಕರ್, ಒಂದು ಕುಕ್ಕಿಂಗ್ ರೇಂಜ್ ಕೊರ್ತೆರ್. ಬೊಕ ಗ್ಯಾಸ್ ತಂಡೆ ನೆತ್ತೊಲೆಡ್ ದೀಪಿನಿ ನೆತ್ತೊಲೆಡ್. ಗಾರ್ಬೇಜಿದ ಬ್ಯಾಗ್ ಪೂರ ಐಟ್ ದೀಪ. ಗ್ಯಾಸ್ ನೆತ್ತೊಲೆಡ್ ಉಂಡು. ಬೊಕ ಇಂಚಿಡ್ ವಾಷಿಂಗ್ ಮಿಷಿನ್ ದೀವೆರೆ ಉಂಡು ಇಂಚಿಡ್. ಬೊಕ ಮುಲ್ಪ ನೀರ್ದ ದೀತ. ಉಂದೆನ್ ಪ್ಲಾಸ್ಟಿಕ್ ಪಾಡ್ದ್ ದೀತ್ಂಡ್. ದಾಯೆ ಪಂಡ ನೆಟ್ಟ್ ನೀರ್ ಗೆಪ್ಪನಗ ಕೆಲಸಲ ದೂಸುಂಡು, ದೂಸುದು ಹಾಳಾತುಂಡು. ಪೂರ ಮುಲ್ಪ ಹಾಳಾಂಬ ಬೈದುಂಡು. ಐಕೋಸ್ಕರ ಯಾನ್ ಒಂದು ಪ್ಲಾಸ್ಟಿಕ್ ಇಂಚ ಮುಚ್ಚಿ ದೀಪಿನಿ. ಇಂಚ ಕ್ಲೋತ್ ಉಲಾಯಿ ಪಾಡ್ದಿತ್ತೆ, ವಾಶ್ ಮಲ್ಪೆರೆಲ ಉಂಡು. ಅವೇನ್ ಒಂಚಿ ವಾಶ್ ಪಾಡ್ದ್ ಬುಡ್ಪೆ. ಉಂದೆಟ್ ಉಂದು ತಿರ್ತ್ ನೆಟ್ ಪೂರ ಯಾನ್ ಬಾಜೊಂದಿತ್ತೆ. ಬೊಕ ನೆಟ್ ಉಂದು ಗಾರ್ಬೇಜ್ ಡಸ್ಟ್ಬಿನ್ ದೀವೆರೆಗ್ ಡಸ್ಟ್ಬಿನ್ ದೀತೆ ಯಾನ್. ಬೊಕ ಇಂಚ ಸರ್ಪುದ ಪೂರ ನೆಟ್ ದೀತೆ. ಅಂಚ ಇತ್ತೆ ಇತ್ತೆ ಒಂಚೂರು ಕ್ಲೋತ್ ಕಲರ್ದ ಕುಂಟು ಪಾಡ್ದೆ, ಅವೇನು ವಾಶ್ ಪಾಡ್ಬಿಡ್ಪೆ ಯಾನ್. ಬೊಕ್ಕ ನೆನೆ ಪೋಪುಂಡು. ಉಂದು ಕುಂಟು ಪರ್ಮಲ ಬರ್ರೆಗ್ ಡೌನಿ ಬಾಡಲ್ಲೆ ಕುಂಟು ಸ್ಮೆಲ್ ಬರ್ಪುಂಡು. ಇಂಚ ಕುಂಟು ಪಾಡೆ ತೂಲೆ. ಇಂಚ ತೋಜುಂಡು ಅಂಕಲ್ ಕಿಚನ್, ಇಂಚ ತೋಜುಂಡು. ಮುಲ್ಪ ಬಾರ್ದ ಲೆಕ್ಕ. ಮುಲ್ಪ ಕಿಂಜ ಕಿಂಜ ಜೋಕುಲು ಇತ್ತುಂಡ ಹಾಲ್ ಗೊಬ್ಬನಾಲ ಇಂಚ ತೂವೊಂದು ನಂಕ್ ಅಟ್ಟಿಲ್ ಮಲ್ಪುಲಕ್ಕನೆ ತೂವೆರೆಗ್ ಆಪುಂಡು. ಜೋಕುಲು ಏನ ಮಲ್ತೊಂದುಲ್ಲ ಪಂದ್ ತೂವೆರೆಲ ಆಪುಂಡು. ಒಂಜಿ ಲಾಯ್ಕ್ ಆಪುಂಡು. ಇಂಚ ಮುಲ್ಪ ಎಂಕಲ್ ಇತ್ತಿನ ಪ್ಲೇಸ್ ಡ್ ಇಂಚೆನೆ ಪೂರ ಸೇಮ್ ಇಂಚೆನೆ ಬರ್ಪುಂಡು. ಉಲಾಯಿಡ್ ಬನ್ನಾನೆ ಬಾತ್ರೂಮ್. ಬೊಕ ಕಿಚನ್ ಪೂರ ಬರ್ಪುಂಡು. ಎಕ್ಸಾಸ್ಟ್ ಫ್ಯಾನ್ ಉಂಡು, ಒಂಜಿ ಲೈಟ್ ಉಂಡು ಮಿತ್ತುಡು. ಉಂದೆತ ಉಲಾಯಿಡ್ಲ ಉಂದು ಚಿಕನ್ ಗ್ರಿಲ್ ಚಿಕನ್ ಪೂರ ಮಲ್ಪೆರೆ ಆಪುಂಡು. ಉಂದೆಟ್ ಅವು ಮಿತ್ತ್ ನಾನು ಅವೇನು ಉಂದು ರ್ಯಾಕ್ ನಾನು ತಿರ್ತ್ ದೀದ್ ಐಟ್ ಒಂತೆ ಬಾಜನ ಪೂರ ದೀತೆ. ಮಲ್ಲ ಒಂಜಿ ತಪಲೆ ಇತ್ತಿನ ಅವೇನು ದೀತೆ. ಅವು ಯೂಸ್ ಇಜ್ಜಿ, ಐಟ್ ದಾಲ ಯೂಸ್ ಮಲ್ಪೊಜಿ. ಗ್ರಿಲ್ ಚಿಕನ್ ಪೂರ ಮಲ್ಪೆರೆ ಆಪುಂಡು, ಎಂಕುಲು ಯೂಸ್ ಮಲ್ಪುಜಿ ಅವೇನು. ಮುಲ್ಪ ಕುಂಟು ವಾಶ್ ಆವೊಂದುಂಡು. ಯಾನ್ ಒರ ಕಲರ್ದ ಪಾಡುವೆ, ಬೊಕರ ವೈಟ್ ಡ್ರೆಸ್ ಅರ್ನ ಆಫೀಸ್ದ ಡ್ರೆಸ್ ಒಂಜಿ ದಿನ ಪಾಡುವೆ, ಒಂಜಿ ವಾರದ ಒರನೆ ಪಾಡುವೆ. ಉಂದು ಪೂರ ಕಲರ್ದ ಡ್ರೆಸ್ ಇಲ್ಲಡ್ ಮಾತ ಪಾಡುನ ಪೂರ. ಅವು ಅವು ಒರ ಬೇತೆನೆ ಪಾಡುವೆ. ಆಫೀಸ್ ಪಾಡೈನ ಒಂಜಿ 5 ದಿನತ ಕುಂಟುನು ಒಂಜಿ ದಿನ ಪಾಡುನು, ಬೊಕ ವೈಟ್ದ ಪೂರ ಒಟ್ಟು ಪಾಡುವೆ. ಇಂಚ ಇಂಚ ತೋಜುಂಡು ಪಿದಾಯ್ಡ್ ಕಿಚನ್ದ ಲುಕ್. ಹೆಚ್ಚು ಜಾಗ ಇಜ್ಜಿ ಕಿಚನ್, ಇತ್ತೆ ಜಾಗ. ಮೂಲೊಂಜಿ 4 ಡ್ರಾವರ್ ಕೊಡ್ತೇವೆ. ಬೊಕ ನೆಟ್ ಪೂರ ಏನು ಸಾಮಾನು ಪೂರ ದೀತೆ, ಅಟ್ಟಿಲ್ಲ ಸಾಮಾನು ಒಂದು ಸ್ಪೈಸಸ್ ಪೂರ ನೆಟ್ ಉಂಡು ಪೂರ. ಸೊ ಲೆಫ್ಟ್ ಸೈಡ್ ಬಾತ್ರೂಮ್ ಉಂಡು, ಒಂದು ಬಾತ್ರೂಮ್, ಹಾಫ್ ಬಾತ್ರೂಮ್ ಉಂಡು, ರೆಡ್ ಸ್ವಿಚ್ ಉಂಡು. ಒಂದು ಕಿಂಜ ಬಾತ್ರೂಮ್, ಹಾಫ್ ಬಾತ್ರೂಮ್, ಗೆಸ್ಟ್ ಬಾತ್ರೂಮ್ ಪನ್ಪೆರತ. ಅಂಚ ಒಂಜಿ ಟ್ಯೂಬ್ ಲೈಟ್ ಕೊಡ್ತೇವೆ ಮುಲ್ಪ, ಬೊಕ ಒಂಜಿ ಬಲ್ಬ್ ಬಲ್ಬ್ ಉಂಡು. ಇಂಚ ಬರ್ಪುಂಡು ಬಾತ್ರೂಮ್ ಹಾಫ್. ಕಿಂಜ ಒಂಜಿ ಟಬ್ ಉಂಡು. ಮುಲ್ಪ ನೀರು ಉಂದು ರೆಡ್ ಮುಲ್ಪ ತೋಜುಂಡು. ಇಂಚಿ ಉಂದು ರೆಡ್ ಉಂಡು ಅತ ಉಂದೆನ್ ಇಂಚಿ ಮಲ್ತುಂಡ ಬೆಚ್ಚ ನೀರು ಬರ್ಪುಂಡು. ಬ್ಲೂ ಇಂಚಿದುಂಡು, ಉಂದು ಬ್ಲೂನು ಇಂಚಿ ಇಂಚಿ ತಿರ್ಗಂಡ ಚಪ್ಪೆ ನೀರು ಬರ್ಪುಂಡು. ಬೆಚ್ಚ ನೀರು ಎಂಕುಲು ಖಾಲಿ ವಿಂಟರ್ಗೆ ಮಾತ್ರ ಯೂಸ್ ಮಲ್ಪುನು. ಹೀಟರ್ ಉಂಡು ಇಲ್ಲಡೆ, ಅವು ಅಂಚಿ ರೂಮುಡು ಉಂಡು ತೋಜವೇನು. ಬೊಕ ಜನ ಉಂದು ಬ್ಲೂ ಟೈಟ್ ಚಪ್ಪೆ ನೀರ್ದ ಐಟ್ ಬೆಚ್ಚ ಬರ್ಪುಂಡು. ಸಮ್ಮರ್ ಪೂರ ಅವೇ ಬೆಚ್ಚ ಮಸ್ತ್ ಬೆಚ್ಚ ಆಪುಂಡು. ಬೆಚ್ಚ ಮಲ್ಪೊಡು ಅವೇ ಆಂಡ್ ಊಡು ಮಾತ ಮಸ್ತ್ ಸಿಮಪ್ಪುಂಡು ಅತ ನೀರು. ಮುಲ್ಪ ಅಂಚ ಉಪ್ಪುಜಿ, ಟ್ಯಾಂಕಿದ ನೀರು ಬೆಚ್ಚ ಆದ್ ಬರ್ಪುಂಡು. ಅವು ಇಂಚ ತಿರ್ಗಂಡ ಸೈ ಬೆಚ್ಚ ನೀರಿಗೆ, ಉಂದು ಚಪ್ಪೆ ನೀರ್ದ, ಉಂದು ಬೆಚ್ಚ ನೀರು ಬೋಡಾಂಡ ಇಂಚ ತಿರ್ಗಂಡ ಸೈ. ಬೊಕ ಶವರ್ಗೆ ಒಂದು ಮಿತ್ತ್ ಮಲ್ತುಂಡ ಸೈ, ಉಂದೆ ಮಿತ್ತ್ ಮಲ್ತುಂಡ ಶವರ್ ನೀರು ಬರ್ಪುಂಡು. ಉಂದು ತಿರ್ತ್ ಮಲ್ತುಂಡ ನೆಟ್ ಬರ್ಪುಂಡು. ಇಂಚ ತಿರ್ತ್ ಮಲ್ತುಂಡ ನೆಟ್ ಬರ್ಪುಂಡು. ಉಂದು ಮಿತ್ತ್ ಮಲ್ತುಂಡ ಮಿತ್ತ್ ಬರ್ಪುಂಡು. ಅಂಚ ಮುಲ್ಪ ಒಂಜಿ ಒಂದು ಚಪ್ಪಲ್ ಗಂಜಿ ದೀತ ಎಂಕುಲು, ಚಪ್ಪಲ್ ಶೂ ಪೂರ ದೀಪಿನ ಒಂದು ಶೂ ರ್ಯಾಕ್ ಎಂಕಲ್ನ ಒಂದು. ಮುಲ್ಪ ಒಂಜಿ ಕ್ಯಾಂಡಲ್ ಪತ್ತ ದೀತಿನಿ, ಎಡ್ಡೆ ಸ್ಮೆಲ್ ಬರ್ಪುಂಡು ಉಲಾಯಿ ಬನ್ನಗ, ಪರ್ಫ್ಯೂಮ್ಸ್ ಕ್ಯಾಂಡಲ್. ಅಂಚನೆ ಪಿದಾಯ್ದ ಲುಕ್ ಇಂಚ ಉಂಡು ಹಾಲ್ಡ್. ಯಾನ್ ಪಂಡ ಕರ್ಟನ್ ಬಂದ್ ಮಲ್ದೆ. ಸ್ವಲ್ಪ ಒಂದು ಹಾಲ್, ಇನ್ನೊಂದು ಸಿಂಗಲ್ ಬೆಡ್ ಎಂಕಲ್ ಪಿದಾಯ್ಡ್ ಪಾಡ್ದಿನಿ. ನೀರ್ದ ಬಾಟ್ಲ್ ಮೂಲುಂಡು. ನೀರು ವಾರ ವಾರ ಕಾಸು ಕೊರ್ದು ಗೆತೊನೊಡು, ರಡ್ಡ್ ಜನ 3 ಬಾಟ್ಲ್ ಗೆತೊಂಬ ಎಂಕುಲು. ಉಂದು ಉಂದೆಟ್ ಮೇರ್ ಆಫೀಸ್ಡ್ ಬತ್ತುದು ಬೇಲೆ ಮಲ್ಪೆರ್, ಉಂದು ಅರ್ನ ಮಾನಿಟರ್, ಉಂದು ಅರ್ನ ಚೇರ್. ಬೇಲೆಡ್ ಈವ್ನಿಂಗ್ ಬತ್ತುಂಡಲ ಅರ್ನ ಲ್ಯಾಪ್ಟಾಪ್ ನೆಟ್ ದೀದ್ ಬೇಲೆ ಮಲ್ಪುವೆರ್ ಮುಲ್ಪ. ಅವು ಅಂಚಿಡ್ ಇತ್ತುಂಡು, ಆ ಅಂಚಿಡಿತ್ತು, ಆ ಸೈಡ್ ಇತ್ತುಂಡು, ಅವೆನ್ ಇಡೆ ಮೂವ್ ಮಲ್ತಿನಿ. ಒಂಚೂರು ಚೇಂಜಸ್ ಅದೆಲ್ಲ ಮಲ್ತೊಂದೇ ಇಪ್ಪು ಎಂಕುಲು. ಅಂಚ ಮೇರ್ ನೆಟ್ ಕುಲ್ಲುವೆರ್, ರಜೆತನ್ನೆ ನೆಟ್ಟೆ ಕುಲ್ಲೊಂದು ಬೇಲೆ ಮಲ್ಪುವೆರ್. ಒಂದು ಶೋಕೇಸ್, ಯಾನ್ ಕರ್ಟನ್ ಓಪನ್ ಮಲ್ಪೆ. ಎಂಕುಲು ಗ್ರೌಂಡ್ ಫ್ಲೋರ್ಗೆ ತಂದಿನಿ, ಗ್ರೌಂಡ್ ಫ್ಲೋರು. ನೆಟ್ಟು ಒಂಜೆಗೊಂಜಿ ನೆಟ್ ಪಾಡ್ದ, ಕಂಡಿಗೆ ನೆಟ್ ಪಾಡ್ದ. ಅಂಚ ಒಂದು ಎಂಕಲ್ನ ಹಾಲ್ ಕುಡರ ತೋಜವೆ. ಇಂಚ ಹಾಲ್ ಬರ್ಪುಂಡು. ಉಂದೆನ ಪ್ಲ್ಯಾಂಟ್ ಕೊಣನ ಇಂಚ ಉಂದು ಕೊಣದಿನ ಇಂಚನೆ ಕೊಣನ ಕಿಂಜೆತ್ತಜಿ. ಒಂದು ಆರು ಪಸ ಇದ್ದೀನಿ ಅಂಚೆ ಯಾನ್ ಮಿತ್ತುಡು ಬಳ್ಳಿ ಕೊಡ್ತೀನಿ ಅವು ಆತ ಗ್ರೋ ಒಂದು ಜಂಚಿನ ಒರಿದುಂಡು ಶೋಕ್ ತೋಜುಂಡು ಇಂಚ ದೇವರ್ನ ಎಂಕಲ್ ಅಲ್ಪ ದೀತ ಸೈಡುಡು ಇಷ್ಟು ಪೇಸ್ ಆಪುಂಡು ಒಂದು ಸೋಕೇಸ್ ಉಂದು ದುಂಬುದ ಫೋಟೋ ಸ್ಟಾರ್ಟಿಂಗ್ದ ಜೋಕುಲ್ನ ಫೋಟೋ ಕಿನ್ನಿಪ್ಪನಗ ಮಾತ ಪರ್ಫ್ಯೂಮ್ ಉಂಡರ್ನ ನೆಟ್ ಮಾತಾರ್ನ ಪರ್ಫ್ಯೂಮ್ಸ್ ಪೂರ ಟಿವಿ ಇತ್ತ ಸೋಕೇಸ್ ಮುಲ್ಪ ಟಿವಿ ಉಂಡು ಉಂದು ಪೂರ ಟ್ರೋಫಿ ನೆತ್ತ ನೆತ್ತ ಒಂಜಿ ವೀಡಿಯೋ ಮಂದೆ ದುಂಬೆ ತೂವಂದಿನಗಲೆನ ಒಂದೆಟ್ ಬ್ಲಾಗ್ ಉಂಡು ತೂವಂದಿನಗಲ್ ತೂಲೆ ನೆತ್ತ ಒಂಜಿ ವೀಡಿಯೋ ಮಲ್ತಿತ್ತೆ ದುಂಬು. ದಾನಿ ಏಸುನ ಫೋಟೋ ದೀತರನ ಕೇನರ್ ನಿಗಲೆ ಎಂಕಲ್ ಹಿಂದೂ ಒಂದು ಏಸುನ ಫೋಟೋ ಪಂಡ ಎಂಕಲ್ ಸ್ಟಾರ್ಟಿಂಗ್ ಒಂಜಿ ಗಾಡಿಗೆ ತಂದಿತ್ತ ಸೆಕೆಂಡ್ ಹ್ಯಾಂಡ್ ಗಾಡಿಗೆ ತಂದೆ ಸ್ಟಾರ್ಟಿಂಗ್ ಅಡಕ್ಕ ರಡ್ಡ್ ಮೂಜಿ ದಿಸೆ ತರ್ಡ್ ಗಾಡಿ ದಾನೆ ಎಂಕಲ್ ಮೂಜಿನ ಗಾಡಿ ತೋಜುಡು ಸ್ಟಾರ್ಟಿಂಗ್ ಎಂಕಲ್ ಸೆಕೆಂಡ್ ಹ್ಯಾಂಡ್ ಗಾಡಿಗೆ ತಂದೆ ಐಟ್ ಐಟ್ ಏಸುನ ಫೋಟೋ ಇತ್ತುಂಡು ದಕ್ ದಕ್ಕೆರು ದಕ್ಕೆರೆ ಬಲ್ಲಿ ಪಂಡದ್ ದೀತಿನ ಎಂಕಲ್ ದೇವೆರೆತ ಪಂಡದು ಯಾನ್ ದಕ್ಕದಿಜಿ ಅಂಚ ಅವೆನ್ ದೀದ್ ಬುಡ್ತೆ ದೇವೆರ್ನ ಫೋಟೋ ದಕ್ಕುಂದಾಯ ಪಂಡ್ದ್ ಅಂಚ ಉಂದು ಇಂಚ ಹಾಲ್ ಎಂಕಲ್ನ ಒಂದು ಸಿಂಗಲ್ ಸೋಫಾ ಉಂಡು ಇಂಚ ತೋಜುಂಡು ತೂಲೆ ಪಿದಾಯ್ಡ್ ಸನ್ಲೈಟ್ ಎಡ್ಡೆ ಬರ್ಪುಂಡು ಪಗೆಲುಗು ಚಳಿತ ಮಾತ್ರ ಒಂತೆ ಕತ್ತಲೆ ಕತ್ತಲೆ ಉಪ್ಪುಂಡು ಇಂಚ ತೋಜುಂಡು ಮುಲ್ಪ ಒಂಜಿ ಫ್ಯಾನ್ ದೀತ ಅದಲ್ಲ ಎ ಸಿ ಬಂದ್ ಮಲ್ತುಂಡ ಫ್ಯಾನ್ ಪಾಡುವ ಅಂಚ ಮೂಲು ಫ್ಯಾನ್ ದೀತ ಅಂಚ ಉಂದು ಎಂಕಲ್ನ ಹಾಲ್ ಬೊಕ ಕಿಚನ್ದ ಲುಕ್ ಇಂಚ ಉಂಡು ಒಂದು ಇಂಚಿಡ್ ಬಾತ್ರೂಮ್ ಆಂಡ ಒಂದು ಇಂಚಿಡ್ ಬೆಡ್ರೂಮ್ ಬೊಕ ಇಂಚಿಡ್ ಹಾಲ್ ರೂಮ್ ಪೋಯಿ ಒಂದು ರೂಮ್ ಇಂಚಿಡ್ ಪೊಗ್ಗನನೆ ಲೈಟ್ ಸ್ವಿಚ್ ಕೈತಲ್ ದೀತೆರ್ ಅಲ್ಪ ಒಂಜಿ ಬಾತ್ರೂಮ್ ಉಂಡು ಬೊಕ್ಕ ತೋಜವೇನು ಉಂದು ಎಸಿದ ಪಿದಯಿಗ್ಲ ಉಲಗಿಲ ಒಟ್ಟುಡೆ ಉಂದು ಇಂಚ ಆನ್ ಮಲ್ತುಂಡ ಸೈ ತೂಲೆ ಎಸಿ ಪಿದಯ್ಡ ಎಸಿ ಅಂದ್ ತೋಜುಜಿ ಅತ್ತ ಪಿದಯ್ದ ಇಂಚ ಮುಲ್ಪ ಉಂದು ಎಸಿ ಉಂದು ಒಂಜಿ ಹೀಟರ್ದ ಬೊಕ್ಕ ತೋಜಾಯನ ಅವೇ ಒಂದು ಒಂದು ಟೇಬಲ್ ಡೈ ಕುಡೊಂಜಿ ಆಯ್ನ ಕಂಪ್ಯೂಟರ್ ದಿಗೊತ್ತೆ ಮುಲ್ಪ ಮುಲ್ಪನೆ ದಿವೊಂದಿತ್ತೆ ಕಂಜೆಸ್ಟೆಡ್ ಆವತ್ತುಂಡು ಬೊಕ ಆಯೆ ಕುಡೊರಿ ಕೆನಡ ಪೋಕೆನೆ ಆಯೆ ಅವೆಟ್ ಉಂದೆಟ್ ಟೇಬಲ್ ದೀಯೆ ಉಂದು ಈತೆ ಎಂಕಲ್ನ ರೂಮ್ ಕರ್ಟನ್ ಪಾಡ್ದಿನಿ ಆಯೆ ಕರ್ಟನ್ ಪಾಡ್ದಿಪ್ಪುವೆ ಇದೆಲ್ಲ ಉಂದು ಆಯನ ಡೆಸ್ಕ್ ಉಂದು ಆಯನ ಲ್ಯಾಪ್ಟಾಪ್ ಮುಲ್ಪ ಕುಲ್ಲು ಸಾಕಂಡ ಮಿತ್ತ್ ದೀವೊಂಬೆ ಉಂದು ಸ್ಟ್ಯಾಂಡ್ ಲ್ಯಾಪ್ಟಾಪ್ ದೀಪಿನ ಸ್ಟ್ಯಾಂಡ್ ಉಂದು ಆಯ್ನ ಪ್ಲೇ ಸ್ಟೇಷನ್. ಪೂರ ಉಂದು ಇರುವೆರೆಗುನೊಂದು ಮಲ್ಲ ಗೆತೊಂದಿನಿ ಟೇಬಲ್ ಬೊಕ ಆಯೆ ಕೆನಡ ಪೋಯೆ ಕುಡೊರಿ ಅಂಚ ಬೈಸೆ ಉಂಬೆಗೆ ಫ್ರೀ ಆತುಂಡು ಬೆಡ್ರೂಮ್ ಉಂಬೆಗೆ ಫ್ರೀ ಆತುಂಡು ಉಂದು ಆಯ್ನ ಚೇರ್ ಕುಲ್ಲುನ ಬೊಕ ಒಂದು ಇಂಚಿಡ್ ಬಾಲ್ಕನಿ ಉಂಡು ಕರ್ಟನ್ ಓಪನ್ ಅಲ್ಪ ಉಂದು ಉಂದು ಬಾಲ್ಕನಿ ಇತ್ತೆ ಐಟ್ ಪೂರ ಎಂಕಲ್ನ ಬಾಲ್ಕನಿ ಒಂಜಿ ಕುಂಟು ಮಾತ್ರ ಆಚಿಡುವ ಒಂದು ಸ್ಟ್ಯಾಂಡ್ ಬೊಕ ಎಂಕಲ್ನ ಸ್ಟೋರೇಜ್ ಪಂಡೊಲಿ ಪೂರೆಲ್ಲ ಬೊರ್ಚಾಂದಿನ ಎಂಕಲ್ ಅಲ್ಪ ದೀತ ಚೇರ್ಸ್ ಪೂರ ಎಕ್ಸ್ಟ್ರಾ ಇತ್ತಿನ ಅಲ್ಪ ದೀತ ಕಬಟ್ಲ ಒಂಜಿ ಉಂಡು ನೆಟ್ ಪಾಡ್ದ ಪಿದಾಯಿ ಉಂದು ಗ್ರೌಂಡ್ ಫ್ಲೋರ್ ಅತ್ತ ಅಂಚ ಎಂಕಲ ಒಂತೆ ಬಂದ್ ಮಲ್ದ ಅರ್ಧಗ್ ಅರ್ಧ ಬಂದ್ ಮಲ್ದ ತೂಲೆಗ್ ಇಜ್ಜಾಂಡ ಅಂಚಿಡ್ ವಾಕ್ ನಡತ್ ಪೋಪಿನಕುಲು ಪೂರ ತೂಪೆರ್ ಅತ್ತ ಐಕ್ ಎಂಕುಲು ಅರ್ಧ ಬಂದ್ ಮಲ್ದಿನಿ ಮುಲ್ಪ. ಉಂದು ಬೊಕ್ಕ ಬೇತೆ ಬಿಲ್ಡಿಂಗ್ ದಗಲೆಲ್ಲ ಪೂರ ತೋಜುಂಡು ಐಕ್ ರಾತ್ರೆಗ್ ಮಾತ್ರ ಫುಲ್ ತೋಜುಂಡು ಕರ್ಟನ್ ಬಂದ್ ಮಲ್ಪೊಡಾಪುಂಡು ಪಗೆಲ್ ನಮಕ್ ಪಿದಯಿ ತೋಜುಂಡು ಪಗೆಲ್ ನಮ್ಮ ಈ ಗ್ಲಾಸ್ಡ್ ನಂಕ್ ಪಿದಯಿದ ಪೂರ ತೋಜುಂಡು ರಾತ್ರೆಗ್ ಅಗೆಲೆಗ್ ಉಲಯಿದ ಪೂರ ತೋಜುಂಡು ಪಂಡ ಅಗೆಲೆ ನಮ್ಮ ರೂಮ್ ದೊಲೈದ ಪೂರ ಎಂಕಲ್ ಇಲ್ಲದೊಲೈದ ಪೂರ ಅಗೆಲೆ ತೂವೊಲಿ ಪಂಡ ಅದ ಕತ್ತಲೆ ಕತ್ತಲೆ ಅವನನೆ ಕ್ಲೋಸ್ ಮಲ್ತ್ ಬುಡ್ಪ ಐಕ್ ಬೊಕ ಕುಂಟು ಮಾತ ಪಾಡ್ನಗ ಏರಾರ ಅಂಚಿ ಇಂಚಿ ಪೋವೊಂದಿಪ್ಪುವೆರ್ ಅಲ್ಪ ಪಿದಯ್ಡ್ ಐಕ್ ಯಾನ್ ಎಂಕಲ್ ಅರ್ಧ ಬಂದ್ ಮಲ್ದ. ಉಂದೊಂಜಿ ಕಬೋರ್ಡ್ ಎಂಕುಲು ಬನ್ನನೆ ಇತ್ತುಂಡು ಉಂದು ಎಂಕುಲು ಪೊಸತ್ ಗೆತೊನ್ನಿ ಬೊಕ ಉಂದು ವಾರ್ಡ್ರೋಬ್ ಉಂದು ವಾರ್ಡ್ರೋಬ್ ಎಂಕಲ್ನ. ಉಂದು ಒಂತೆ ಕುಂಟು ಕಟ್ಟುದಿನಿ ಡೋರುಗು ಬಂದ್ ಆವನಗ ಪಟ್ಕ ಸೌಂಡ್ ಬರ್ಪುಂಡು ಐಕ್ ಒಂತೆ ತಾಗಂದಿಲಕ ಒಂಜಿ ಕುಂಟು ಇಂಚ ಕಟ್ಟುದಿನಿ. ಇಂಚಿಡ್ ಅಟ್ಯಾಚ್ಡ್ ಬಾತ್ರೂಮ್ ಉಂಡು ಉಂದು ವಾಟರ್ ಹೀಟರ್ದ ಸ್ವಿಚ್ ಉಂದು ಸ್ವಿಚ್ ಪಾಡ್ಂಡ ಸೈ ನೀರು ಬೆಚ್ಚ ಆಪುಂಡು ಮೀಯೊಡು ದುಂಬು ಒಂತೆ ಪೊರ್ತು ದುಂಬು ಒಂಜಿ ಸ್ವಿಚ್ ಪಾಡ್ಂಡ ಸೈ ಬೊಕ ಉಂದು ರಡ್ಡ್ ಲೈಟ್ ಡೋರ್ ಓಪನ್ ಮಲ್ಪುವೆ ರಡ್ಡ್ ಮುಲ್ಪಲ ರಡ್ಡ್ ಒಂಜಿ ರಡ್ಡ್ ಉಂದು ಕೊರ್ತೆರ್ ರಡ್ಡ್ ಸ್ವಿಚ್ ಕೊರ್ತೆರ್ ಮುಲ್ಪಲ ಒಂಜಿ ಬಲ್ಬ್ದ ಬೊಕ ಒಂಜಿ ಟ್ಯೂಬ್ ಲೈಟ್ದ ಒಂಜಿ ಸಡನ್ಲಿ ಬಂದ್ ಆಂಡಲ ಬೊಕ ಒಂಜಿ ಆಂಡಲ ಉಪ್ಪುಂಡು ಕೆಲಸಲ ಬರ್ನ್ ಆಪುಂಡು ಬಲ್ಬ್ ಬೊಕ ಟ್ಯೂಬ್ ಲೈಟ್ಲ ಪೋಪುಂಡು ಅಂಚ ರಡ್ಡ್ ಉಂಡು ಮಂಡೆ ಹೆಚ್ಚ ಕತ್ತಲೆಡ್ ಮೀಯೊಡು ಅಂತ ಒಂಜಿ ಹಾಳಾಂಡ ಒಂಜಿ ಉಪ್ಪುಂಡು ಅಂಚ ಉಂತುಲೆ ಉಂದು ಅಟ್ಯಾಚ್ಡ್ ಬಾತ್ರೂಮ್ ನೆಟ್ಲ ಅಂಚನೆ ಚಪ್ಪೆ ನೀರು ಇಂಚಿ ತಿರ್ಗಣ ಚಪ್ಪೆ ಬರ್ಪುಂಡು ಅಂಚಿ ತಿರ್ಗಣ ಬೆಚ್ಚ ಬರ್ಪುಂಡು ಎಂಕಲ್ನ ಹೀಟರ್ ಮುಲ್ಪ ಉಂಡು ಉಂದೆನ್ ಓಪನ್ ಮಲ್ಪೊಡು ರಿಪೇರಿ ಪೂರ ಬಂಗ ರಿಪೇರಿ ತಗಲ್ ಬತ್ತಿನ ಅವೆನ್ ಓಪನ್ ಮಲ್ತುದು ಒಂಜಿ ರಿಪೇರಿ ಆಂಡ್ ಎಂಕಲ್ನ ವಾಟರ್ ಹೀಟರ್ ಒಂಜಿ ಪಟ್ಕೆ ಮೈಪುನ ಅವು ಎಂಕುಲು ಯೂಸ್ ಮಲ್ಪುಜಿ ಹಾಳಾತುಂಡು ಇಜ್ಜಂಡಲ ಯೂಸ್ ಮಲ್ಪುಜಿ ಎಂಕುಲು ಅವೆನ್ ಪಂಡ ನೀ ವಾಟರ್ ಸೇವ್ ನಂದು ಅಂಚ ಕೊರ್ತೆರ್ ದಾನೆ ಉಂದು ಕೊಮೊಡು ಮಿರರ್ ಉಂಡು ರಡ್ಡ್ ಬಾತ್ರೂಮ್ ಉಡ್ಲ ಮಿರರ್ ಕೊರ್ತೆರ್. ಅಂಚ ಈತೆ ಬಂದ್ ಮಲ್ಪೊಗಿತ್ತೆ ಈತೆ ತೂಯರದ ಕಿಚನ್ ಹಾಲ್ ಒನ್ ಬೆಡ್ರೂಮ್ ರಡ್ಡ್ ಬಾತ್ರೂಮ್ 1.5 ಬಾತ್ರೂಮ್ ಅವು ಹಾಫ್ ಬಾತ್ರೂಮ್ ಪಿದಾಯ್ದ ಉಂದು ಫುಲ್ ಬಾತ್ರೂಮ್ ಒಂಜಿ ಕಿಚನ್ ಹಾಲ್ ಬೆಡ್ರೂಮ್ ಈತೆ ಬೆಡ್ರೂಮ್ ಈತ್ ಮಲ್ಲೆ ಉಂಡು ಇಂಚ ತೂಯರತ ಮಿತ್ತ್ ಪೂರ ಸಾಮಾನು ದೀತ ಮಿತ್ತ್ ದೀತಿನ ಸಾಮಾನು ತಿರ್ತ್ ಪೂರ ಜಾಗ ಇಜ್ಜತ ಐಕ್ ಪೆಟ್ಕೆ ಪೂರ ಮಿತ್ತ್ ದೀತ ಕಟ್ಟನ್ ಪಾಡ್ಂಡ ಇಂಚ ತೋಜುಂಡು ಆಯೆ ಕಟ್ಟನ್ ಪಾಡೊಂದು ಮಗಿತ್ತೆಡ ಯಾನ್ ಇತ್ತೆ ಯಾನ್ ಓಪನ್ ದೀಪ್ ದೀಪೆ ಇಂಚ ತೋಜುಂಡು ಕಟ್ಟನ್ ಓಪನ್ ದೀಕ ಇದೆಲ್ಲ ಬಂದ್ ದೀದಿಪ್ಪುವೆ ಆಯೆ ಲ್ಯಾಪ್ಟಾಪ್ಗ್ ಲೈಟ್ ಪೂರ ಬಲ್ಲಿಗೆ ಅಂಚೆ ಬಂದ್ ದೀವರೆ ಅನ್ಪೆ ಬೊಕ ಉಂದು ದುಬೈಡ್ ದುಬೈ ಎಂಕುಲು ಒಲ್ಲುಪ್ಪು ಪಂಡ ಇಂಟರ್ನ್ಯಾಷನಲ್ ಸಿಟಿ ಪಂಡದು ಎಂಕುಲು ಇತ್ತಿನ ಏರಿಯಾ ಇಂಟರ್ನ್ಯಾಷನಲ್ ಸಿಟಿಟ್ ಬೊಕ ಇರೆಲ ನೆತ್ತ ರೆಂಟ್ ಏತ್ ಏನ ಬೋಡಿತ್ತುಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ ಯಾನ್ ರೆಂಟ್ದ ಒಂಜಿ ಬೇತೆನೆ ವೀಡಿಯೋ ಮಲ್ಪುವೆ ಪಂಡ ಎಂಕುಲು ಎಂಕುಲು ಬತ್ತುದು 12 ವರ್ಷ ಆಂಡ್ 2010 ಬೈದಿನಿ ಅಂಚ ಅಕ್ಟೋಬರ್ ಅಂದ್ ಅಕ್ಟೋಬರ್ಗ್ 12 ವರ್ಷ ಆಂಡ್ ಇಡೆ ಎಂಕುಲು ಈ ರೂಮ್ ಬತ್ತುದು ಅಂಚ ಮುಲ್ಪದ ರೆಂಟ್ ಏತ್ ಈ ಏರಿಯಾದ ಇಂಟರ್ನ್ಯಾಷನಲ್ ಸಿಟಿಟ್ ಏತ್ ರೆಂಟ್ ಉಪ್ಪುಂಡು ಏನ ಬೋಡಿತ್ತುಂಡ ಕಮೆಂಟ್ಸ್ ಮಲ್ಪುಲೆ ಐಕ್ ಒಂಜಿ ಬೇತೆನೆ ವೀಡಿಯೋ ಯಾನ್ ಮಲ್ಪುವೆ ಪಂಡ ವರ್ಷ ವರ್ಷ ಚೇಂಜ್ ಆವೊಂದು ಉಪ್ಪುಂಡು ರೆಂಟ್ ಸೇಮ್ ರೇಟ್ ಉಪ್ಪುಜಿ ವರ್ಷ ವರ್ಷಲ ಹೆಚ್ಚಿಲ ಆಪುಂಡು ಕಮ್ಮಿಲ ಆಪುಂಡು ಅಂಚ ಅವು ಡೀಟೇಲ್ ಆದ್ 12 ವರ್ಷದ ಎಂಕುಲು ರೆಂಟ್ ಮಾತ ಏತ್ ಪೇ ಮಲ್ದ ಅವು ಪೂರ ಬೋಡಿತ್ತುಂಡ ಕಮೆಂಟ್ಸ್ ಮಲ್ಪುಲೆ ಯಾನ್ ಕುಡ ಒಂಜಿ ವೀಡಿಯೋ ಡೀಟೇಲ್ ಆದ್ ಕುಡ ಒಂಜಿ ವೀಡಿಯೋ ಮಲ್ಪುವೆ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಬತ್ತಂಡ ಎನ್ನುವೆ ಎನ್ನ ಇಲ್ಲ್ ಪಸಂದ್ ಆಂಡ್ ಪಂದ್ ಎನ್ನುವೆ ಅಂಚ ದಾಲ ಡೆಕೋರೇಟ್ ಮಲ್ತಿಜ ಯಾನ್. ಪಂಡ ಯಾಪ ಮುಲ್ಪ ನಮ್ಮ ಸ್ವಂತ ಅತ್ತತ ಉಂದು. ಯಾಪ ನಮ್ಮ ಮುಲ್ಪ ಬುಡ್ದು ಪೋಪನೊಂದು ಗೊತ್ತಿಜ್ಜಿ. ಮುಲ್ಪದ ಜಾಬ್ದ ಮಾತ ಪಂಡ್ರೆ ಆಪುಜತ. ಅಂಚ ಇತ್ತಿನಲ್ಪನೆ ಅಡ್ಜಸ್ಟ್ ಮಲ್ತ್ ಕುಲ್ದಿನಿ. ನಮ್ಮ ಸ್ವಂತ ಇಲ್ಲಾಕಿನ ಎಡ್ಡೆ ಮಲ್ತ್ ಡೆಕೋರೇಟ್ ಮಲ್ಪೊಲಿ. ಅಂಚ ಸಿಂಪಲ್ ಆದುಂಡು ಎಂಕಲಿಲ್ಲ. ಅಂಚ ನಿಕಲ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ. ಓಕೆ, ಬಾಯ್ ಬಾಯ್ ಬಾಯ್.